ಗೈಸ್, ಆಯನೊಂಜಿ ಫೀಲಿಂಗ್ ಉಂಡವೆ. ಫೀಲಿಂಗ್. ಬೊಕ್ಕ ಪನ್ಪನ. ಗಟ್ಟಿ ವೆರೈಟಿ ಪ್ಲಾನ್ ಉಂಟು. ಬಲೆ ಓಯ್. ಹಾಯ್, ಹಲೋ, ನಮಸ್ಕಾರ. ನಮ್ಮ ಇನಿ ಕಾರ್ಕಳ ಪೋಂದುಲ್ಲವೆ. ಎನ್ನೊಂಜಿ ಸರ್ನೇಮ್ ಪಾರ್ ಎತ್ತನು ಆಧಾರ್ ಕಾರ್ಡ್ಗೆ. ಅಂಚೆತ್ತ ಕಾರ್ಲ ಪೋಂದುಲ್ಲ. ನಮ್ಮ ನಮ್ಮ ಬಾಯ್ಸ್ ಪೂರ ಉಲ್ಲೇರು. ಟೂವಲರ್ ಕೌಶಿಕ್ ಉಲ್ಲೇರು. ಬಲೆ ಪೋಯ್ ಗೈಸ್. ಬಂಡಿ ಮಠ ಬತ್ತ ಟೆಂಪಲ್ ಹೋದರ್ಕಂತೆ. ಒಡಲೊಳಗಿನ ರೋಗ ತೊರೆದು ಇಡ್ಯಾಡೋ. ಇತ್ತು ಬೋರ್ಡ್ ಅಲ್ಪ ಎದುರೋಡು ಅಂತೆ. ಅಲ್ಲೇ ಪೋಯ್. ಕೈ ಸಾಂಡ್ ಪೂರಿತ್ತೆ ಬೇಲೆ ಹ್ಯಾಂಡ್ ರೈತೆ ಪೋಂದುಲ್ಲ. ಪೋಯ್ ಪೇ. ಮಾರಿಗುಡಿ ಅದೇ ಪುರಾಣೆ ಅತಿ ಜೀರ್ಣೋದ್ಧಾರ ಆಯ್ತು. ಗೈಸ್, ಸೈಬರ್ದ ಬೇಲೆ ಬರಾಂಡ್ ಇತ್ತೆ. ನಮ್ಮ ಒಂಚೆ ತಿರ್ಗರ ಒಂದಿಲ್ಲ ಮುಲ್ಪನಿ ಗೊಮ್ಮಟ ಬೆಟ್ಟಕ್ಕೆ ಒಂಜಿ ಪೋದು ಬರ್ಪ. ಬೊಕ್ಕ ತೂಕ, ಟೈಮ್ ಇತ್ತಂಡ ಒಂಜಿ ಫಾಲ್ಸ್ ಪೋಕ ಅಂದುಲ್ಲ. ಬೊಕ್ಕ ತೂಕ. ಬಲೆ ಪೋಯ್ ಗೈಸ್. ಪರ್ಸ ಬರ್ತೇನೆ, ರೈನ್ ಕೋಟ್ ಬಡೊಂದಿಲ್ಲ. ಅಣ್ಣ ಕುಲ್ಲ. ನಮ್ಮ ಕೌಶಿಕ್ ಮಿತ್ರರೊಂದುಲ್ಲೆ. ಬರ್ಸ ಆತನ, ಬರ್ಸ ಬರೊಂದುಂಡು. ಪೋಲೆ ಪೋಯ್. ಕುಶಲ ಚಿರಜೀವನ ಪ್ರಸುತ ಭರಿತ ಮಂಜುಳತರ ಶೃಂಗಾರೇ ಸಂಚಾರೇ ಅಧರ ರುಚಿತ ಮಧುರಿತ ಭಗ ಸುಧನ ಕನಕ ಪ್ರಶಮ ನಿರತ ಬಾಂಧವ್ಯೇ ಮಾಂಗಲ್ಯೇ ಮಮ ತವ ಸತ ಸಮದ ಶತ ಮುದ ಮನ ಶುಭ ಸುಮನ ಲಗಿವ ಸುಸುತ ಸಹಿತ ನಾಮಂ ವಿರಹ ರಹಿತ ಭಾವಂ ಆನಂದ ಭೋಗಂ ಆಜೀವಕಾಲಂ ಪಾಶಾನುಬಂಧಂ ಕಾಲಾನುಕಾಲಂ ದೇವಾ. ಎಸ್ಪಿದೇ ಪೋಯಿ ನಮ್ಮ ಇತ್ತೆ ತಾಂಡು ಎಡ್ಡೆ ಬರ್ಸ ಮಾತ್ರ ಗಟ್ಟಿ. ವ್ಯೂಸ್ ಬಾರಿ ಶೋಕುಂಡು ಮುಲ್ಪ. ಡೈಲಾಗ್ ಅನ್ಪೇನು. ಎಂಚ ಎಂಚ ಆ ಪೂರ ಅಕ್ಕನಗಲೆ, ಅಣ್ಣನಗಲೆ, ಮೆಗ್ಗಿನಗಲೆ, ಮೆಗ್ಗೆನಗಲೆ, ಮಾಮ, ಮಾಮಿ, ಅಜ್ಜ, ಅಜ್ಜಿ, ತೂಪುನಗುಲ್, ತೂವನ್ನಗುಲ್, ಕೇನ್ನಗುಲ್, ಕೇನನ್ನಗುಲ್ ಮಾತ್ರಗುಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಅಂಚೆನೆ ಶೇರ್ ಮಲ್ಪ್ಲೆ. ಗಾಯ್ಸ್, ನಿಗಲಿಗೆ ಒಂಜಿ ಬಸದ ತೋಜೊಂಡದೆ. ಎಂಕುಲು ಶಾಡೆ ಪೋಪಿನೆಟ್ ಇತ್ತ ಆಂಡ್ ಅಲ್ಲಿ ಬಂದಾದಿತ್ತು ಬಸದಿ. ನೆಕ್ಸ್ಟ್ ಟೈಮ್ ಟ್ರೈ ಮಲ್ಪ ತೋಜಪವರೆ. ಇಸೆ ಮುಲ್ತುರ್ದೆ ತೂಲೆ, ಕಣ್ಣು ತಂಪು ಮಲ್ತೊನ್ನೆ. ನಮ್ಮ ಅಕ್ಷಯ್ ಬಂಡೇರ್ ಮುಲ್ಪ ಒಂಜಿ ಫಾಲ್ಸ್ ಉಂಡಿಗೆ, ದುರ್ಗಾ ಫಾಲ್ಸ್ ಉಂಡಿಗೆ. ಬಲೆ ತೂದು ಬರ್ಕಬೋದು. ಗೈಸ್, ನಮ್ಮ ಫಾಲ್ಸ್ ಬತ್ತಾ, ದುರ್ಗಾ ಫಾಲ್ಸ್. ಬಲೆ ಪೋಯಿ. ಎಂಚಂಡಿ ಫಾಲ್ಸ್? ಮಲ್ಲೆ ವಿಸಿಟ್ ಮಲ್ಪಲೆ. ದುರ್ಗಾ ಫಾಲ್ಸ್ ಕಾರ್ಲಾಡ್ ಎಲ್ಲಾರು ಪೋಪುನ ರೋಡ್. ಕಾರ್ಲಾರ್ದು ವರ್ಮ ಮಿನಿಟ್ ದೂರ. ಇದು ವರ್ಮ ನಿಮಿಷ. ಅರವತ್ತು ನಿಮಿಷ ದೂರಗೆ. ಭಾರಿ ಶೋಕುಂಡವೆ, ಬಲೆ. ಹಾಗಾಯ್ತು, ಪೋಯಿ ಮುಲ್ಪಾರ್ದಿತ್ತೆ. जिद है अब तो है खुद को मिटाना, होना है तुझ में फना। चांद सिफारिश जो करता हमारी। ಕುಲೊಂದಿರು ಗಟ್ಟಿ. ಒಂಜಿ ವೆರೈಟಿ ಪ್ಲಾನ್ ಉಂಟು, ಬಲೆ ಹೋಯ್. ನಮಸ್ಕಾರ ಗೆಳೆಯರೇ, ಮ್ಯಾಡ್ ಹೌಸ್ ಬ್ಲಾಗರ್ ನಿತೇಶ್ ಅವರೊಟ್ಟಿಗೆ ಕ್ಯಾಮ್ರಾಮ್ಯಾನ್ ಅಕ್ಷಯ್. ಕೋರಿ, ತದನಂತರ ಶುಂಠಿ ಪೇಸ್ಟ್, ತದನಂತರ ಉಪ್ಪು, ತದನಂತರ ಲಿಂಬೆ, ತದನಂತರ ಮೊಸರು, ತದನಂತರ ತದನಂತರ ಅರಸಿನ, ಜೀರಾ ಪೌಡರ್, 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 ಮೊಟ್ಟೆ, ಚಿಕನ್ ಮಿಕ್ಸಿಂಗ್. ಗೈಸ್, ಮಸಾಲ ಬಾರ್ದು ರೆಡಿ ಆಂಡ್. ತೂವಲಿ. ಐದು ಕನಕು ಗಂಟೆ ಕನಕು. ಹೈಟ್ ಆಡು. ಆಯ್ತು, ಟೈಪ್ ಅನ್ನು ವಿಡಿಯೋ ಅನ್ಬೋದು. ಇದು ಒಂದು ಒಂಜಿ ರೌಂಡ್ ಮಾತ್ರ ಕಾವಲಿಗನ್ನೇ. ಗೈಸ್, ತೂವಲ್ಲಾರು ಮಲ್ಪೇಡ್ದು ನಮ್ಮ ಕುಕ್ ಸಪ್ಪುನ್ ಲೈದನ್. ರಡ್ಡಿ ಪಿಚ್ ಕೊರ್ನಾಂಡ. ಅದು ಫೈವ್ ಸ್ಟಾರ್ ಹೋಟೆಲ್ ಅದು. ಇದು ಒಂಜಿ ನಾನು ಮೂರು ಪ್ಲೇ ಇದು. ಕಲ್ ತುಂಡು ತುಂಡು ಕೊರ್ಲೆ, ಕಲ್ದ ತುಂಡಿಚ್ಚೆ. ಅದೇನು ತುಂಡ್ಲ ಇಲ್ಲ. ಕೌಶಿಕ್, ಕೌಶಿಕ್, ಕೌಶಿಕ್. ಎಂಕಲ ತೆಂಕನಡೀರು ಕಾಲೇಜ್ದ ಸ್ಪೋರ್ಟ್ಸ್ ಸೆಕ್ರೆಟರಿ ಕೌಶಿಕ್ ಮುಲ್ಪ ಇನ್ನೊಂದು ಟಿಕ್ಕ. ನಮ್ಮ ಟಿಕ್ಕ ಬಡೊಂದಿಲ್ಲಿ. ಟಿಕ್ಕ ಬಡೊಂದಿದೆ. ಆಲ್ ರೌಂಡರ್ ಆಯೆ. ಅಂಚಾದ ಕಾಲೇಜ್ ಜಾಸ್ತಿ ರೆಸ್ಪೆಕ್ಟ್ ಉಂಡು. ಗೈಸ್, ಆಯ್ನ ಒಂಜಿ ಫೀಲಿಂಗ್ ಉಂಡವೆ. ಫೀಲಿಂಗ್. ಒಕ್ಕ ಪನ್ಪ ನಮ್ಮ ಏನ ಫೀಲಿಂಗ್ ಅಂದ್. ಅಲ್ಲ, ಫೀಲಿಂಗ್ ಫಸ್ಟ್ ಬೇಜಾರಾಗ್ತದೆ. ಕಾಲೇಜ್ ಮೂಜಿ ವರ್ಷ ಆಂಡ್ಗೆ ಕಾಲೇಜ್ ಲಾಸ್ಟ್ ಡೇ ಇತ್ತು, ಬುಲ್ತಿ. ಚಟ್ಟೆ ಮಣ್ಣೆ. ಮೂಜಿ ವರ್ಷ ಕಾಲೇಜ್ ಕಲ್ತೆ. ಲಾಸ್ಟ್ ಡೇ ಇತ್ತು ಕಾಲೇಜ್. ಕಾಲೇಜ್ ಲಾಸ್ಟ್ ಸ್ಪೀಚ್ ಕೊರೆಪರ ಬುಲ್ತೆ ते ಪಂಡ ಅಂತ ಹಾರ್ಟ್ಲಿ ಪರ್ಸನ್. ಒಂಜಿ ಚಮಚ ಈ ಚೂರಿ ಆಂಡಲ ಕಂತು. ಗೈಸ್ ರೆಡಿ ಆಂಡ್ ಟಿಕ್ಕ. ಗತ್ತು ಲೈಟ್ ನಮಕ್ ಕೂಡಿಯರು ಮುರ್ಸಿ. Jolly, jolly, jolly. One, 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 one.